ನನ್ನೇ ಲತ್ತಿಗೆ ಅಲ್ಲ ಮಗಿ ಮಗಿ నాకు పూర తూపే ಹಾಯ್ ಇಂಚಲ್ಲಾರು ಮಾತೇರ್ಲ ಕುಸಿ ಇಟ್ಟುಲ್ಲಾರಂದು ಯಾನು ಇನ್ನು ಒಂಜಿ ಓಡೆ ಪೋಂದುಲ್ಲ ಅಂದು ನಿಕ್ಕುಲೆ ತೂಲೆ ನಾನು ಒಂಜಿ ಒಂದಿಕ್ಕೆ ಪೋಂದುಲ್ಲ ಮಸ್ತ್ ಖುಷಿ ಆವು ನಿಕ್ಲೆ ಒಂಜೊಲ ವೀಡಿಯೋ ಮಲ್ಪಾರ ಆಂಡ ಮಲ್ಪೋನು ಇಜ್ಜಿಂದ ಅಂಡ ಇಜ್ಜಿ ಅಂಚ ಅವು ನಲ್ಲಿ ಡೆಂಕ್ಲ ನೀರು ಮತ್ತು ಟಾಂಕಿ ಬೂರ್ನ ಪೂರ ತಿರ್ತು ಬೂರು ಅಂತುಂಡು ಜೋರು ಸೌಂಡ್ ಅವನುಂಡು ಬರ ಅಂದೆ ಅಂದಂತೂ ಬೇರೆ ಹೋಯ್ ಅಂಚ ಮಸ್ತ್ ದೊಮ್ಮುಂಡು ಫ್ರೆಂಡ್ಸ್ ಪರ್ಸಂಡಲ್ಲ ಅವು ದೊಂಬತ್ತುಂಡು ಆಪುಂಡು ಎಂಕುಲು ಇಜ್ಜನೆ ಇವಾರು ಮದ್ಮೆ ಪೋಲ ಇಲ್ಲೊಕ್ಕೇಲು ಕಡ್ಡು ಇಲ್ಲೊಕ್ಕೇಲು ಕಡ್ಡು ಮದ್ಮೆ ಕುಡಲೆ ತೊಂದರೆ ಪೋಪು ನಾವು ಒಂದು ದಿನೋಲೆ ಎಂಕುಲು ಇಪ್ಪಾರನೇ ಹೆಜ್ಜೆ ಹಬ್ಬದು ನಾಗಲ್ಲ ಕೊಡಲ್ಲೇ ತೊಂದರೆ ಓದಿತ್ತ ಮಧ್ಯಮಾಲೇನು ಕೊಡೆ ಮಗೆ ಬರ್ತಿತ್ತು ಇನ್ನು ಬರ್ತಿಜ್ಜೆ ಇನ್ನು ಎಂಕುಲು ಯಾನ್ಲ ಮೇರ್ಲ ಪೋಂದುಲ್ಲ ಓಡೆಂದು ಬೊಕ್ಕ ಬನ್ಪೆ ಅಲ್ಪ ಪೂರ ತೂಲೆ ವೀಡಿಯೋ ಗೊತ್ತಾಪ ನಿಕ್ಲೇಗ ಬಾಯ್ ಫ್ರೆಂಡ್ಸ್ ಬಲ್ಲೆ ಪೋಯ್ ಬಲ್ಲೆ ಯೂಟ್ಯೂಬ್ இது என்ன மாதிரி என்னது படிக்க வேற போட்டி ಇರ್ನ ಮನಸ ಇತ್ತ ದೂರ ಇಲ್ಲ ಗಾಡಿಗ ಒಟ್ಟಿಗೆ ಹೋಗ್ರಿ ಫ್ರೀಯ ಅಂಚ ಸುಲಭ ಬಾರ ಉಡುಪುಜೇರು ಕರ್ಪೆ ಬಂಡ್ರೆ ದೊಡ್ಡ ಗೊತ್ತಿಚ್ಚು ಬಲ್ಲೆ ಅಂದು ಅದು ದೊಡ್ಡ ಬರ ಅದೇ ಇಲ್ಲ ಆತ ಸುಲಭ ಉಡುಪುಜೇರು ಬಾರ ಅವು ತಪ್ಪತ್ತಾ guys like and subscribe ಅದೇ ಮೇಲೆ ತಂದು
Gimana mulai batik tera, tentan lebih biar bidai. Apa? Apa? Nih, hai, hai man, hai. I don't know. Oh, E side. A black inch barado. Baradi. Madimai bulton dulu, orang tua le Madiman. Mana lagi video call dia? Ini mau apa ini? YouTube. Ay bulton dulu Madimai lah, Papa. Kan వచ్చలే Nah, cata jendela. ನವದಂಪತಿಗಳು ಎರಡನೇ ಸುಪುತ್ರನ ಮದುವೆ ನಂತರ ತೊಡಮನೆಗೆ ಜಿಕ್ಕ ಒಬ್ಬ ಮದುಮಗ ಬನ್ನಿ ಅಂದುಲಾಗೆ ರೋಜಿನ ಮನ್ನ ಬಂತಿಂದುಲಾಗೆ ನಾನು ಹೆಂಗ ದೊಡ್ಡ ಮನೆಗೆ ಬರ್ತೀನಿ ಈ ವಿಡಿಯೋ ಬಂತ ಲಾಸ್ಟ್ ಮುಟ್ಟ ತೂಲೆಂದ ದೊಡ್ಡ ಮನೆ ಅದು ಇಲ್ಲ ಡಿನ್ನರ್ದಲ್ಲಿ ಬರೋದಿಲ್ಲ ಬರ್ಬೇಕ ಅಂತ ಈ ವಿಡಿಯೋ ಲಾಸ್ಟ್ ಮುಟ್ಟ ತೂಲೆ ಫ್ರೆಂಡ್ಸ್ ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಕಮೆಂಟ್ ಕೂಡ ಮಾಡ್ಕೊಳ್ಳಿ ಪಕ್ಕ ಸಬ್ಸ್ಕ್ರೈಬ್ ಕೂಡ ಮಾಡ್ಕೊಳ್ಳಿ ಬಾಯ್